ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಸ್ತ್ ದಿನ ಅಂಡ್ ವ್ಲಾಗ್ ಮಲ್ಪಂದೆ ಮಾತೆಲ್ಲ ವ್ಲಾಗ್ ಮಲ್ಪಲೆ ಬನಂದಿತ್ತಾರೆ ಅಂಚೆನೆ ರೂಬಿನ್ ತೂಪಾಲೆಂದು ಕಮೆಂಟ್ ಪಾಡಂತಾರೆ ಐಕೆ ಆನೆನಿಕ್ಲೆಲ್ಲಿ ರೂಬಿನ್ ತೂಪಾವೆ ಅಲ್ಲಿ ಬುಲಿತೊಂದುಲ್ಲಲ್ ಗೂಡುಡುಲ್ಲಲ್ ಕೇನುಂಡ ಬುಲಿಪುನ ಬೊಕ್ಕ ತೂಪವೆ ಅಲ್ಲ ಗೂಡುಲ್ಲ ತೂಪವೆ ಗಂಟೆ ಐತೆ ಒಂಜಾ ಒಂದು ಬತ್ತಂಡು ಕಜಿಪಾವೊಂದುಂಡು ಕಜಿಪು ಬಸಳೆ ರೂಬಿ ಅಂಚೆನೆ ಯಾನಿನಿ ಚಕ್ಕುಲಿ ಮಲ್ಪಡು ಒಂದುಲ್ಲ ಚಕ್ಕುಲಿ ಎಂಕ್ಲೆ ಮಲ್ತೊಂದಿಪ್ಪ ಎಂಕ್ಲೆ ಎಂಚ ಮನ್ಪ ಪಂದ್ ಯಾನಿಕ್ಲೆ ತೂಪವೆ ಬಲೆ ಚಕ್ಕುಲಿ ಮನ್ಪೆರೆಂದು ಪೋಯೆ ಆಂಡ ಕರೆಂಟ್ ಇಜ್ಜಂಡ್ ಐಕ್ ಬಸಳೆದ ಕಜಿಪ ಪಿಂಗಣಿಡ್ ಪಾಡನ್ ಬೈದೆ ತಿನೇರೆ ಗೊತ್ತುಂಡು ನಿಖಿಲ ಇಂಚನೆ ಕಜಿಪಾಯಿ ಪುಕ್ಕ ಪಿಂಗಣಿ ಬಾಡೊಂದು ಬರ್ತದೆ ಟೇಸ್ಟ್ ಸೂಪರ್ ಅಂದ್ ಕಮೆಂಟ್ ಮಾಡ್ಲಿ ಈತೆ ನೆನ್ ತಿಂಕ ಮಾಸನೆ ಉಂಡು ನೆಟ್ಟು ಕೋರಿಡ್ದು ಸೋಕುಂಡು ಈಗ ಕೋರಿ ಆತ ಇಷ್ಟಿಜ್ ಲೈಟ್ ಪುಚ್ಚಲ್ ಬತ್ತಾ ಯಾನು ಓಲ್ಲ ತಿನ್ನರ ಗೊತ್ತುಜ್ಜಿ ಓಲ್ ತಿನ್ನರ ಗೊತ್ತಜ್ಜಿ ಪುಚ್ಚಲ್ ಒಂದು ಬರ್ಪನಿ ಒಂದೇನು ತಿನ್ಪು ಜಾವು ಪಕ್ಕಡೆ ಬರ್ಪನಿ ದಾದ ತಿನ್ಪಲ್ಲಂತೂ ಏರ್ Oi, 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 oi. ರೂಬಿನ್ ನಾನು 2 ಗಂಟೆ ಬುಟ್ಪುನಿ ಅರೆದೊಂದು ಇಪ್ಪಲು ಬುಟ್ರೆ ಅಂಡ ಬುಟ್ಪುಜ ಬೇಗ ಆದಿತ್ತ ಬುಂಡ ಕೊಬ್ಬುನಿ ಪೋಕ್ರಿ ಬೊಕ್ಕ ಐನೆನ್ ಕೊಂಡೋದು ಬೊಕ್ಕ ಬಜ್ಜೆ ಇಪ್ಪರು ತಿನ್ನೊಂದು ಇಪ್ಪಲ ಐಕ್ ಫಸ್ಟ್ಗ್ ಚಕ್ಕುಲಿ ಮಲ್ಪೆರೆ ಒಂಜಿ ಬೌಲ್ ದೆ ತಂದೆ ಐಕ್ಯಾನು ಒಂಜಿ ಕಪ್ ಕಡ್ಲೆ ಹಿಟ್ಟು ಪಾಡ್ವೆ ನಿಕ್ಲು ಕಪ್ಪಿಜ್ಜಿಂಡ ಒಂಜಿ ಪಿಂಗಾಣಿ ದೆತೊಂದು ಐಟ್ ಒಂಜಿ ಪಿಂಗಾಣಿದಾತ್ ಕಡ್ಲೆ ಹಿಟ್ಟು ಪಾಡುಡು ಅಂಚೆನೆ ನಿಕ್ಲು ಏತ ಅಕ್ಕಿ ಹಿಟ್ಟು ದೆತನ್ವರ್ ಐತ ಅರ್ಧದಾತ ನಿಕ್ಲು ಕಡ್ಲೆ ಹಿಟ್ಟು ದೆತೊನೊಡು ಯಾನ್ ಮೂಲು ಒಂಜಿ ಕಪ್ ಕಡ್ಲೆ ಹಿಟ್ಟು 2 ಕಪ್ ಅಕ್ಕಿ ಹಿಟ್ಟು ದೆತೊನೊಂದುಲ್ಲೆ ಇತ್ತೆ ಯಾನ್ ಮೂಲು 2-3 ಕಾಯಿ ಮುಂಚಿ ದೆತೊಂದು ಐನ್ ಗ್ರೈಂಡ್ ಮಲ್ತದು ಐನ್ 1 ಟೇಬಲ್ ಸ್ಪೂನ್ ಪಾಡೊಂದುಲ್ಲೆ ಅಂಚೆನೆ ಮುಂಚಿದ ಪೊಡಿಲ ಪಾಡೊಲಿ ಯಾನ್ ಪಾಡೊಂದಿಜ್ಜಿ ದಯ ಪಂಡ ಅವು ಚಕ್ಕುಲಿ ಕೆಂಪಾಪುಂಡು ಬೊಕ ಕರೆಂಚಿಲೆ ಕಾಪುಂಡು ಐಕೋಸ್ಕರ ಯಾನ್ ಮೂಲು ಖಾರಾಗ್ ಕಾಯಿ ಮುಂಚಿನ ಗ್ರೈಂಡ್ ಮಲ್ತದು ಪಾಡೊಂದುಲ್ಲೆ 1 ಟೇಬಲ್ ಸ್ಪೂನ್ ಪಾಡ್ನ ಯಾವು ಅಂಚೆನೆ 1 ಟೇಬಲ್ ಸ್ಪೂನ್ ದಾತು ಎಳ್ಳು ಪಾಡೊಂದುಲ್ಲೆ ನಿಕ್ಲು ಜೀರಿಗೆ ಎಲ್ಲ ಪಾಡೊಲಿ ಓಂ ಕಾಳು ಪೂರ ಪಾಡೊಲಿ ಯಾನ್ ಜೀರಿಗೆ ಎಲ್ಲ ಚೂರು ಪಾಡ್ವೆ ಬೊಕ್ಕ ರುಚಿಗೆ ಏತ್ ಬೋಡು ಆತು ಉಪ್ಪು ಐ ಬೊಕ್ಕ ಯಾನ್ 1 ಟೇಬಲ್ ಸ್ಪೂನ್ ದಾತ್ ತುಪ್ಪ ಪಾಡೊಂದುಲ್ಲೆ ಬೆಣ್ಣೆಲ ಪಾಡೊಲಿ ಇಜ್ಜಿಂಡ ಎಣ್ಣೆಲ ಪಾಡೊಲಿ ನಿಕ್ಲೆಗ್ ಬೋಡುಂದಿತ್ತಂಡ ಪಾಡ್ಲೆ ಟೇಸ್ಟ್ ಆಪುಂಡು ಇತ್ತೆ ಅನ್ನೆನ್ ಚೂರು ಸ್ಪೂನುಡು ಮಿಕ್ಸ್ ಮಲ್ತೊಂದುಲ್ಲೆ ಪೂರ ಯಾನ್ ಮೂಲು ಚೂರು ಉಗುರು ಬೆಚ್ಚ ನೀರು ಪನ್ಪೆರತ ಐನ್ ಚೂರು ಪಾಡೊಂದುಲ್ಲೆ ಚೌಲಿ ನೀರು ಪಾಡೊಂದಿಜ್ಜಿ ಚೂರು ಬೆಚ್ಚೆತ್ತನ ದಾಯ ಪಂಡ ಐಟ್ ಬೆಣ್ಣೆ ಇಜ್ಜಿನ ನಮ ತುಪ್ಪ ಪಾಡ್ದಿತ್ತನ ಸೋಕು ಕರ ಉಂಡು ಐಕ ಮಿಕ್ಸ್ ಮಲ್ಪೊಡು ಚೂರು ಚೂರೆ ನೀರು ಪಾಡ್ದು ಮಿಕ್ಸ್ ಮಲ್ತೊಂದು ಬರೋಡು ನಮಕ್ ಏತ್ ಬೋಡು ನೀರು ಆತು ಚೂರು ಚೂರೆ ನೀರು ಪಾಡೊಂದು ಬರೋಡು ಯಾನ್ ಮೂಲು ಚೂರು ಚೂರೆ ನೀರು ಪಾಡೊಂದು ಮಿಕ್ಸ್ ಮಲ್ತೊಂದುಲ್ಲೆ ಅಂಚೆನೆ ಮಲ್ತೊಂದು ಬರೋಡು ಚೂರು ಚೂರೆ ನೀರು ಪಾಡೊಂದು ಬರೋಡು ಒರೋನೆ ಪಾಂಡ ನೀರು ಜಾಸ್ತಿ ಆಪುಂಡು ಉಂದು ಇತ್ತೆ ಪೂರ ಆಯ್ ಬೊಕ್ಕ ಇಂಚ ಆವೊಡು ಹಿಟ್ಟು ಚೂರು ಎಣ್ಣೆ ಮೈಪ್ಲೆ ಐಕ್ ಎಣ್ಣೆ ಮೈತ್ ದಾಯ್ ಬೊಕ್ಕ ಚೂರು ಮಿಕ್ಸ್ ಮಲ್ಪಲೆ
ನಿಕ್ಲು ಮಿಕ್ಸ್ ಮಲ್ತಿನ ಈ ಅದಕ್ಕೆ ಬರೋಡು ನಿಕ್ಲು ಮಸ್ತ್ ನೀರಾಯರೆ ಬರಲಿ ಮೀಡಿಯಮ್ ಚೂರು ಎಣ್ಣೆ ಪಾಡ್ದು ಚೂರು ಮಿಕ್ಸ್ ಮಲ್ತದು ಚೂರು ಪೊರ್ತು ದೀಂಡ ಆಪುಂಡು ಒಂಜಿ 1/4 ಗಂಟೆ ದೀಂಡಲ ಯಾವುಂಡು ದಿವೊಡುಂದು ಇಜ್ಜಿಂಡ ಆಪಗನೆ ನಮ್ಮ ಚಕ್ಕುಲಿ ಮಲ್ಪೊಲಿ. ನೆಕ್ಸ್ಟ್ ಚಕ್ಕುಲಿ ಮೇಕರ್ ಬರ್ಪುಂಡು ಐಟ್ ಚಕ್ಕುಲಿದ ಅಚ್ಚಿಲ ಇಪ್ಪುಂಡು ಐನ್ ಪಾಡೋಡು ಐಕ್ ಚಕ್ಕುಲಿದ ಮೇಕರ್ಗೆ ಐ ಬೊಕ್ಕ ಹಿಟ್ಟೆನ್ ಪೂರ ಐತೊಲೈ ಪಾಡ್ರೆ ಇಂದು ಆನ್ ತೊಚ್ಪದಿತ್ತೆ ಮೀಶೋಡ್ ದೆತೊಂದಿನಿ. ನೆಕ್ ಈ ಚಕ್ಕುಲಿ ಮೇಕರ್ಗೆ ಆನ್ 350-300 ಕೊಡ್ತೀನಿ. ನೆಟ್ ಮಸ್ತ್ ಬಗೆತ ಅಚ್ಚಿ ಪೂರ ಇಪ್ಪುಂಡು 14 ಬಗೆತ ಅಚ್ಚಿ ಇಪ್ಪುಂಡು ಐಕ್ ಚೂರು ಯಾನಿತ್ತೆ ಎಣ್ಣೆ ತೊಡೆತೊಂದೆ ಎಣ್ಣೆ ಚೂರು ಪಾಂಡ ಎಡ್ಡೆ ಇತ್ತೆ ಆನ್ ಹಿಟ್ಟಿನ ನೆತ್ತೊಲೈ ಪಾಡ್ವೆ ಐತೊಲೈ ಏತ್ ಹಿಟ್ಟು ಪೋಪುಂಡು ಆತ ನಮ್ಮ ಹಿಟ್ಟು ಪಾಡೊಲಿ. ಇತ್ತೆ ಆನ್ ನೆಕ್ ಮುಚ್ಚಳ ದೀದ್ ಬೊಕ್ಕೊಂಜಿ ಇರೆನ್ ಚೂರು ಬಾಡದ್ ಐಕ್ ಚೂರು ಎಣ್ಣೆ ಮುಟ್ಟದ್ ಐ ಬೊಕ ಐತ ಮಿತ್ಯಾನ್ ಚಕ್ಕುಲಿನ ಒತ್ತುನಿ. ಇರೆ ಚೂರು ಪರಿದಿತ್ತುಂಡು ಅವು ಮಲ್ಲೆಜ್ಜಿ ಆ ಸೈಡ್ ದೆಟ್ ಬೊಕ ಜಾಕಿತ್ತುನ ಅಲ್ಪ ಒತ್ತಾರೆ ಆಪುಂಡು. ಇತ್ತೆ ಆನ್ ಇರೆಗ್ ಒತ್ತೊಂದುಲ್ಲೆ ಅಂಚೆನೆ ಯಾನ್ ಮಸ್ತ್ ಮಲ್ಲ ಮಂತೊಂದಿಜ್ಜಿ ಅಂದಾಜಿ ದಯ ಪಂಡ ಕಾಯರೆಲ ಸುಲಭ ಬೊಕ್ಕ ಮಲ್ಲ ಮಲ್ತುಂಡ ಎಣ್ಣೆಗ್ ಪಾಡ್ರೆ ಬಂಗ ಆಪುಂಡು ದಯ ಪಂಡ ಎಣ್ಣೆ ಒರೋನೆ ರಟ್ಟುಂಡು ಕೈಕ್ ಐಕೋಸ್ಕರ ಯಾನ್ ಮೀಡಿಯಮ್ ಏತ್ ಬೋಡ ಆತೆ ಮಂತೊಂದುಲ್ಲೆ ರೌಂಡ್ ಕಟ್ಟ ಆಪುಜಿ ಕಟ್ಟ ಆಂಡ ಒಂಚೂರು ನೀರು ಪಾರ್ದ್ ಇಟ್ಟಗ್ ಮಿಕ್ಸ್ ಮಲ್ತುಂಡ ಸರಿ ಆಪುಂಡು. ಎಣ್ಣೆಗ್ ಬುಡ್ನಗ ಮಾತ್ರ ಜಾಗ್ರತೆ ಆವೊಡು ಎಣ್ಣೆ ರಟ್ಟುಂಡು ಐಕೋಸ್ಕರ ಯಾನ್ ಮಸ್ತ್ ಮಲ್ಲತ್ ಮೀಡಿಯಮ್ ಮಲ್ತೊಂದುಲ್ಲೆ. ಒತ್ತುದು ಆಯ್ ಬೊಕ್ಕ ಚೂರು ಬರಿಟೆ ಪ್ರೆಸ್ ಮಲ್ತುಂಡ ಆಂಡ್ ಇತ್ತೆ ಮೂಲು ಮೆಲ್ಲ ಕೈಟ್ ದೆತುದು ಮೆಲ್ಲ ಎಣ್ಣೆಗ್ ಬುಡೋಡು ಎಣ್ಣೆಗ್ ಬುಡ್ನಗ ಜಾಗ್ರತೆ ಆವೊಡು ಮೆಲ್ಲ ದೆತುದು ಎಣ್ಣೆಗ್ ಬುಡೋಡು ಮಸ್ತ್ ಟೇಸ್ಟ್ ಆಪುಂಡು. ಯಾನ್ ಮಸ್ತ್ ಸರ್ತಿ ಮಲ್ತದೆ ಅಂಚೆನೆ ನಿಕ್ಲೆಗ್ ಚಕ್ಕುಲಿ ಮಲ್ಪೆರೆ ಬರನ್ನಕ್ಲೆ ಇಂಚ ಟ್ರೈ ಮಲ್ಪುಲೆ ಖಂಡಿತವಾದ್ ಸೋಕು ಬರ್ಪುಂಡೆ. ಚಕ್ಕುಲಿ ಪರ್ಫೆಕ್ಟ್ ಆದ್ ಬರೋಡು ಪಂಡ ನಿಕ್ಲ್ ಏತ್ ಅಕ್ಕಿ ಹಿಟ್ಟು ದೆತೊನೊರು ಐತ ಅರ್ಧದಾತ್ ಕಡ್ಲೆ ಹಿಟ್ಟು ದೆತೊನೊಡೆ ಅಪಗ ನಿಕ್ಲ್ನ ಚಕ್ಕುಲಿ ಪರ್ಫೆಕ್ಟ್ ಆದ್ ಬರ್ಪುಂಡು. ಸರಿಯಾದ ಮೆಜರ್ಮೆಂಟ್ ತೂಲೆ ಒಂಜಿ ಬೌಲ್ ದೆತೊನ್ಲೆ ಇಜ್ಜಿಂಡ ಪಿಂಗಣಿ ಇಡ್ಮಿನಿ ಸರಿಯಾದ ಮೆಜರ್ಮೆಂಟ್ ದೆತೊಂಡ ಕರೆಕ್ಟ್ ಆದ್ ಬರ್ಪುಂಡು. ನಿಕ್ಲ್ ಕಾಯ್ಪುನಗ ಮಾತ್ರ ಮೀಡಿಯಮ್ ಫ್ಲೇಮ್ ದೀಲೆ ಗ್ಯಾಸ್ನ್ ಅಪಗ ಕಾಯರೆ ಚೂರು ಪೊರ್ತಾಪುಂಡು ಅಂಚ ಮೀಡಿಯಮ್ ಫ್ಲೇಮ್ಡ್ ಸೋಕು ಕಾಯುಂಡು ಈತ್ ಕಾಯಿಂಡ ಯಾವು ಹೈ ಫ್ಲೇಮ್ ದೀಂಡ ಪಕ್ಕ ಕಪ್ಪ ಆಪುಂಡು ಐಕ್ ಮೀಡಿಯಮ್ ಫ್ಲೇಮ್ ದೀದ್ ಒಂಚೂರು ಪೊರ್ತು ಕಾಯರೆ ಬುಡ್ಲೆ ಅಪಗ ಕರುಕುರು ಕಾಯುಂಡು. ಮೂಲು ಯಾನ್ ಮಲ್ಪುನಗ ಹೆಲ್ಪ್ಗೆ ಏರ್ಲೆಜ್ಜಂಡ ಯಾನ್ ಒರ್ತಿಯೆ ಮಲ್ತುದಿನಿ ನಿಕ್ಲೆ ಇಲ್ಲಡಾನ ಮಲ್ಪುನಾಂಡ ಎರ್ನಂಡಲ ಹೆಲ್ಪ್ ದೆತೊಂಡ ಪಕ್ಕ ಆಪುಂಡು ಯಾ ಮಲ್ಪುನ ಚೂರು ಲೇಟ್ ಆಂಡ್ ದಯ ಪಂಡ ಯಾನ್ ಒರ್ತಿಯೆ ಫುಲ್ ಒತ್ತುದು ಐನ್ ಮಿಕ್ಸ್ ಮಲ್ತುದು ಪೂರ ಕಾಯ್ಪುನಗ ಒಂಚೂರು ಪೊರ್ತಾಂಡ್. ಯಾನ್ ಇತ್ತೆ ನೆನ್ನೆ ತಿನ್ಪೆ ಬಚ್ಚಿದ್ ಬೋಂಡು పుచ్చడి ఏది బాగుండాలి ಯಾನ ಪೇರ್ಕ್ ಪೋದ್ ಬತ್ತೀನಿ ತೆರೂಬಿನ್ ಬುಡ್ಕ ಬೆಲ ರುಬಿ ರುಬಿ ನಾ ರುಬಿ
ಮೂಲು ರೂಬಿನ ಗೂಡು ಎಂಕ್ಲೆ ಮಲ್ತದನಿ ಕಂಗುದ ತಲಕೆ ಪೂರ ಪಾಡ್ದು ಬೊಕ್ಕ ಮರತ ತುಂಡು ನಾಲ್ ಪೂರ ಇತ್ತಂಡು ಐನ್ ಪಾಡ್ದು ಮಲ್ತದನಿ. ಅಂಗಡಿರ್ದು ಕನಪನಿಕ್ ನಮಕ್ ಇಲ್ಲಲ್ ಮಲ್ಪೆರೆ ಆಪುಂಡು ಗಟ್ಟಿ ಬರ್ಪುಂಡವು ನಮ ಕಂಗ ತಲಕೆ ಪೂರ ಪಾಡ್ದು ಮನ್ಪುನತ ಬೊಕ ಐಕೊಂಜಿ ಸೀಟ್ ದೀತ. ನೆನ್ನೆ ಮಲ್ಪೆರೆ ಒಂತೆ ದಿನ ದೆತೊಂಡು ನೆಕ್ ನಮಕ್ಲ ಉಲಾಯಿ ಪ್ಯಾರೆ ಆಪುಂಡು. ಒಂತೆ ಅಗಲ ಉಂಡು ಸ್ಪೇಸ್ ಮಸ್ತ್ ಉಂಡು ರಡ್ಡ್ ನಾಯಿ ಪಾಡೊಲಿ. ವರ್ಷ ಬರೋದುಂಡು ಬಲ ರೂಬಿನ ಮಲ್ಲ ಎತ್ತಲ್ಲ ಮುರಾಣಿ ಹುಷಾರಿದ್ದ ಅನ್ಬಕ್ಕ ಒಂಜಿ ದಿನ ಹುಷಾರಿದ್ದಾಡು ಬೊಕ್ಕ ಸರಿ ಅತ್ತಾಳು ಮಾತ್ರ ಪ್ರಕೊಂಡದ್ದು ಬಾ ಪೋಕ್ರಿ ಜಾಸ್ತಿ ಪತ್ರ ಪಾಡ್ನಿ ಅಲ್ಲಿ ಪೋಕ್ರಿ ಅನ್ಪಲ್ ಟೀ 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 ಅಲ್ತಿಲ್ಲ ಹಾಯ್ ಲಕ್ಕ ಪೋ ಪೋ ಇನಿತ ವ್ಲಾಗ್ ನೀಡಿ ಎಂಡ್ ಮಲ್ಪೆ. ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ, ಶೇರ್ ಮಲ್ಪಲೆ.